ಗೈಸ್ ನಮ್ಮ ತಡೆ പോകുന്നിಲ್ಲ ಕೊಂಚ ಹೊರ್ತಿಯ ಕುಲೊಂದೇರು ಮೀನು ದಾಲ ಬೇರೆ ನಿಚ್ಚಿಗೆ ನಡುಟ್ಟು പോകുന്നിಲ್ಲ ನಮ್ಮ ತುಲೆ ಗುಹೆ ತಂಚನೆ ಗೈಸ್ ನಮ್ಮ ತಡೆ പോകുന്നിಲ್ಲ ತುಲೆ ತರಕಾರಿ ಅಕ್ಕನ ಪುಂಜ ಹೌದದು ಸುರೆ ಲತ್ತನೆ ದಾರೆ ಪೀರೆ ಅಕಲ್ ಪೂರ ದುಂಬು ಪೋದೆತ್ತದ ನಮ್ಮ ಪೋಂದುಲ್ಲಾತಿ ಸನಿಹ ಪೋಂದುಲ್ಲಾಲು ದೂರ ಇರಿ ಒಂದೇ ನೀರಜ್ಜಿ ಕಾಲಿಂಗ್ತಾ ಚಂಡು ತುಲೆ ನಮ್ಮ ಪ್ಲೇಸ್ ಒಂಜಿ ಸೆಲ್ಫಿ ಕ್ವೀನ್ ಉಳ್ಳೇರು ಸೆಲ್ಫಿ ದೆತ್ತೊಂದುಲ್ಲೇರು ಪೋಯ್ ಸೆಲ್ಫಿ ದೆತ್ತೊಂದುಲ್ಲೇರು ಸೆಲ್ಫಿ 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 ಕಾಡದ ನಡುಟ್ಟು പോകുന്നില്ല ನಮ್ಮ ತುಲೆ ಮುಳಂಜಿ ಪ್ಲೇಸ್ ಸೂಪರ್ ಉಂಡು ಮಾತ್ರ ಮುಳಂಜಿ ಒಂದು ಒಡೆ ಪುನ ಪ್ಲೇಸ್ ಈತೇನಾ ಇಡೀ ಕಂಚಿರ್ ತಿಂಚಿರ್ದು ಪೂರ ಕಾಲ್ದಾರಿಲ್ಲ ಮುಳಂಜಿ ಸೂಪರ್ ಉಂಡು ಒಂಥರ ಗೂಡುಗು ಪೋಯಿ ನಂಚನೆ ಎಂಚೊಂಡದಲ್ಲಿ ಪ್ಲೇಸ್ ಅವೇನು ತಿರ್ತು ಮಿತ್ತಲು ಬರ್ತು ವೀಡಿಯೋ ಅಂತ ಸೂಪರ್ ಬಿರಿಯಾನಿ ಫೋಟೋ ಒಂದುಂಡು ಫೋಟೋ ಹೊಸ ಮೊಬೈಲ್ದ ಫೋಟೋಶೂಟ್ ಪಾರ್ಟಿ ಆವಡು ಎಂಕ್ಲಿಗೆ ಕೊರ್ಪುಜೇರ್ದ ಅಲ್ಲ ಮನಿ ಪಂದೆ ಪೋಂದುಲ್ಲೇರು ಮಂಗುಸು ನಂಚ ರಡ್ಡು ಮೀನು ಮಾರಿಯರ ಕುಲ್ಲುದ ಎದ್ಯಾಸು ದೇಕ್ಕು ಮುಲ್ಪದ ಪ್ಲೇಸ್ ತುಲೆ ಅಕ್ಕ ಮೀನು ಬೇರೆಜ್ಜ ಮೀನು ಅಂದ ಅತನಿಗ್ಲ ಖಾಲಿ ಅತನ ಮೀನು ಎಜ್ಜಿವಕ ಅಂದೆ ಬುಕ್ಕೊಂಜ ಬತ್ತೇರವೆ ಬೇರ್ಲ ತುಲೆ ನಮ್ಮ ಸುದ್ದಿ ಲಿಶು ಜೋಕುಲ್ ಪೂರ ನೀರಿಗೆ ಜತ್ತಾತನು ತುಲೆ ಎಂಚಿನ ಎಟ್ಟಿ ಎಟ್ಟಿ ದೀಕಂಡು ಎಟ್ಟಿ ಫೋನ್ ಪುರ ತೋಜ ತುಲೆ ಮುಲ್ಪೈತೆ ಜೋಕುಲ್ ಪುರ ಮೀಯರೆಗ್ ಪೋಪ ನೀರು ತೂದಾನ ಖುಷಿಟ್ಟು ಕುಲ್ಲೇರ ಆಪುಜಿ ಜೋಕುಲೇರು ಪೋಪ ಅದೆನ್ನ ಕೈಟ್ ಎಟ್ಟಿದುಲೆ ಎಂಕ್ ಯಾನ್ ಮಸ್ತ್ ಸಲ ತೂದಿತ್ತೇನೆ ಬಟ್ ಎಂಕ್ ಅವು ಎಟ್ಟಿ ಪಂದು ಗೊತ್ತೇ ಇಜ್ಜಂಡು ಅಂಚ ಸಿಗಡಿ ಮೀನು ಸಿಗಡಿ ಪನ್ಪರತ ಅವು ಲಿಶು ಭಾರಿ ಖುಷಿಟ್ಟು ನೀರಿಗೆ ಪೋಪೆ ಅಂದು ಅಣ್ಣನಕ್ಲು ಅಲ್ಪ ಜತ್ತದೇರತ್ತ ಅತ್ತಿಗೆನ ಜೋಕುಲವು ಸೊ ಅಂಚ ಅಲ್ಲೈತೆ ಜಪ್ಪೆರೆಗು ಡ್ರೆಸ್ ತೆಪ್ಪೆರಕ್ಕೆ ಆನಂದಿಲ್ಲ ಸೊ ಅಂಚ ಫೈನಲಿ ಅಲ್ಲ ಡ್ರೆಸ್ ನಂತದ್ದು ಎತ್ತ ಸನಿಹಲಂಚನೆ ಅಲ್ಪ ಪೋನಿಲ್ಲ ತುಲೆ ಅಕ್ಲೆಗೆ ಆಲ್ರೆಡಿ ಶೀತ ಚೆಮ್ಮ ಪೂರ ಉಪ್ಪುಂಡತೆ ನೀರಿಗೆ ಜಪ್ಪನ ನಮಕ್ ಪೋಡಿಗೆ ಅಪ್ಪ ನನಗೆ ಈ ಟೈಮ್ ತೊಂದರೆ ಇಜ್ಜಿ ದಾಯಪಡ ಶೆಕೆ ಉಪ್ಪುಣತ ಆ ಟೈಮ್ ಹಿಡ್ದಲ್ಲ ತೊಂದರೆ ಇಜ್ಜಿ ಏನು ಅತ್ತಿಗೆ ಎಟ್ಟಿಂದು ತೋಜಲೆಂದು ಫೋನ್ ಹಿಡಿ ತೋಜ ಒಂದುಲ್ಲೇರು ತುಲೆ ಲಿಶುನ್ ತುಲೆ ಒಬ್ಬೊಂದುಲ್ಲ ಅಲ್ಲಿ ಫಸ್ಟ್ಗೆ ಅಂಚಪ್ಪ ಎಲ್ಲ ಆಯುಷ್ ಪೋಂದುಲ್ಲ ಅಲ್ಲಿತ್ತೆ ಉಬ್ಬುಲಿ ಜೋಕುಲ್ಲು ಸೊ ಅಂಚೆನ್ನ ಅಕ್ಕನ ರಡ್ಡು ಜೋಕುಲ್ಲ ಜಪ್ಪೆರೆಂದು ಮಂತೊಂದುಲ್ಲೇರು ಅಕ್ಲೆ ಇದು ಹುಷಾರಿಜ್ಜ ನನ್ನ ಅಕ್ಕ ಮಸ್ತ್ ಪೋಡ್ತೊಂದಿತ್ತಲ್ಲ ಜಪ್ಪೆರೆಗು ಸೊ ಅಂಚೆತ್ತೆ ಗೊಬ್ಬೊಂದುಲ್ಲೇರು ಬಲೆ ತೂನ್ ಬರ್ಕ ಎಂಜಾಯ್ಮೆಂಟ್ ಪುಗ ಕೊಂಚ ಹೊತ್ತಿಗೆ ಕುಲೊಂದೇರು ಮೀನು ದಾಲ ಬೇರೆ ನೀಚಿಗೆ ಅಂತ ಬೇಜಾರಡು ಪೂರ ಜಾಲಿ ಮಾಡ್ಕೊಂಡಲ್ಲ ಎಂಕುಲ ಮೀನು ದೊಡ್ಡ ಆಸೆ ಮಲೆ ಇದಕ್ಕೆ ತೆತ್ತುಚಿ ಓಲಿಶೋ ಬಲೆ ಲಿಶ್ ಹಾಕ್ಬೇಕು ತುಲೆ ಈ ಎರಡು ದಾಯರೆ ತೊಗೊಂಡು ಸ್ವಲ್ಪ
మొక్కలు అన్నీ వేరు ఈ అన్నీ తక్కువ వేరితే అవి ఇవ్వు దేవరే ಬೇರೆ ನಾಯಿರೆಗೆ ಒಪ್ಪಲಾರ್ದ ಒಂದು ಇಲ್ತಿಡೆ ಒಪ್ಪಜಿ ಅವೇ ಯೂ ದೇವ అవే అన్నను దా దేవులతో ఉండిట్టే ఇప్పుడు గోకుల్లో కూర్చుంటు తక్కువ నీకున్న పోపునే పిరావుడే పోపునే స్టెప్ పోయితుండు బేర్ నుంచి పిరావుడేలో పోయి జోకుల్లో తక్కువ బోర్డు నీకేనందు లేదు ఏతులావు అవే ఇత్తేదో ఫుల్ కప్పాక ఆశంచి దక్కొచ్చు మగ ఇలాంటి పిట్టి వెళ్ళారు ఎత్తి గుహెత్తాంచని ఫోన్ లేదు పురా గుహెత్తలై నెత్తులే నమ్మ డోనిలొల్లే ಮೀನು ಹುಸ್ಸಾಗೆ ಡೋನಿಲೊಲ್ಲೆ ಡೋನಿಲ ಚಪ್ಪಂಗದ ಪಾಡಂದಾರ ಜೋಕ್ಲೆ ಸುದೆತ್ ನಾ ಭಾರಿ ಶೋಕ್ ಹೋಗಿ ರಾಯಿಸಿ ಅವೇ ಕೆರೆ ಮಲ್ಲ ಕೆರೆತಾ ನಮ್ಮಲ್ಲಿ ಪೂರ ಕ್ವಶನ್ ದಾಲ ಪತ್ತೀಸಿ ಇಂದೇ ಎಂದು ಮಂಜಲ್ದೆ ರೇತ ಮಾಲಕ ಅವು ಪೂರ ಮಂಜಲ್ ಗಾಂಧರಿ ಮುಂಚಿ